ಗಲ್ಲುಟ್ಟಿ ಬಂಪ ಒಂದು ತೆಲ್ಲ ಬತ್ತಿ ನಾಡಿದೆ ಕಲ್ಕೊಡ ತಂಗಡಿ ಆದ ಬೇರೆ ಬತ್ತಿ ನಮ್ಮಲ್ಲ ಶಕ್ತಿಯಪ್ಪ ಇನ್ನತೆ ದಿನ ಧಾನ್ಯಾನಿಕ್ಕು ಐದು ಕಲಸ ಕಟ್ಟಿದೆ ಒಂದು ಶುದ್ಧ ಮುದ್ರಿಗೆ ಮಲ್ಪಾದೆ ಕಾಂತ ಬೈದನ ಕಟ್ಟಿನ ಮತ್ತೊಂದು ನಿಕ್ಕೊಂದು ಹೋಮ ನೇಮ ಮಂತಿಲೆ ಕಾಣಿ ಸ್ವಾಮಿ ಅಪ್ಪ ಮಂತ್ರದ ಅವತ್ತ ಸಾಧಾರಣ ಮಟ್ಟ ಅಧಿಕಾರು ವಿರಮತ್ತಿನ ದೈವರಾಜ ಕಲ್ಕೊಡನ್ನ ಬಲತ್ತ ಕೈ ಇಟ್ಟುಕೊಳ್ಳುವುದು ಇನಿ ರಾಜ್ಯಗೋ ಯಾನು ಉಲ್ಲಾಪನ ಮುಟ್ಟ ಈ ಕಲಿಯುಗದ ಅಪ್ಪೆ ಬಣ್ಣ ಒಂದೇ ಮೆರಮತ್ತಿನ ಅಪ್ಪ ಸತ್ಯಮೂರ್ತಿ ಇನ್ನಿತ ದಿನ ಧಾನ್ಯ ಒಂಜಿ ಸೆಟ್ರ್ ಬಾಲೆಲು ಇನಿ ಪೂರೊಂಜಿ ತೀರ್ಮಾನ ಮತ್ತಿದೆ ಇನಿ ಪರ್ಪದಲ್ಲಿ ಕೊಡು ಅಪ್ಪೆ ನೊಂಜಿ ಎಂಕಲು ಪುರ್ನುಡು ಐತ ಮಲ್ಪೋಡು ಎಂಕಲೆಂಚೊಂಜಿ ಪರ್ಪು ಪುಣ್ಣಾಮೆ ಮಲ್ತೊಂದಲನ ಅಂಚಿನ ಅಪ್ಪೆಗಳ ಹೂಪಾಡುಡು ಸಿಂಗಾರ ಮಲ್ಪೋಡು ಅಪ್ಪೆನೊಂಜಿ ಪೊರ್ಲು ಗೋಲಿಕೆನು ತೂಡು ಅನ್ಪುನ ಆತಿನ ದೀತಿರಪ್ಪ ಅಮಂಡ ಎಂಕ್ಲೆಗೆ ಓಲೆ ಕೊಡಿಯರು ಓಲೆ ಪ್ರಕಾರವಾದ ಎಂಕಲ ದೈವರಾಜ ಕಲ್ಪುಡಾಗ ಅಪ್ಪ ದುರ್ಗಾ ಪರಮೇಶ್ವರ ಬೆರಿಪಾಡ್ದು ಈ ರಾಜ್ಯಕ್ಕೆ ಮತ್ತು ಬಂಜಿಪಾಡ್ದು ಉಂತಿತ್ತಿ ಕಲೆಗೆ ಅವನ ವಿಷನ ಅಮೃತನ ಪಾಪನ ದುನ್ನನ ನಿನ್ನಮಾಯ ಗೋಚರಪ್ಪ ಅವಾಗ ಇನಿ ಶುಭ ಮುಹೂರ್ತ ಶುಭ ಕಲ್ಗೇಡು ಗೋಮೂಳಿ ಲಗ್ನೋಡು ಎಂಕ್ಲೆ ಗೊಂಜಿ ನಿನ್ನ ಚಾಕ್ರಿ ಮಲ್ಪಡ ಯೋಗ್ಯ ಭಾಗ್ಯ ಎಂಕ್ಲೆ ಬತ್ತನಪ್ಪ ಇನ್ನಿತ ದಿನ ಮಂತಿನ ಚಾಕ್ರಿ ಅನೇಕ ತರದ ಹೆಚ್ಚು ಕಮ್ಮಿ ಏರುಪೇರು ಆಯನ ಪಪ್ಪ ಅವಿನ ಸಂದು ಬರ್ತಂದ ಆವರ್ತ ಕೆಟ್ಟರ ಬೀರಿನ ಪೊರ್ಲುಡು ಮಲ್ಪಾದೆ ಈ ಸಂಸಾರ ಯಾನುಲ್ಲ ನನ್ನ ಮಿತ್ತಿಗಳ ಯಾನು ಈ ಕೋಡ ಮುಟ್ಟ ಎಂಚ ಈ ಮಂಡಳಿ ಯಾನು ಕಲ್ಕೋದು ವೈದನ ಅಂಚೆನೆ ನನ್ನ ಮಿತ್ತಿಗಳ ಈ ಸಂಸಾರ ಯಾನು ಉಲ್ಲ ಬಲ್ಪನ ಬಲಭಾಷೆಯನ್ನು ಕೊಡುದು ನನ್ನ ಮಿತ್ತಿಗಳ ಸಿಟ್ಟೆ ಬಾಲೆಯಲ್ಲಿ ಇನ್ನೇನು ಈ ಮಣ್ಣು ಬೇಡಿಕೆಯಲ್ಲಿ ದೀಪರ ಆ ಬೇಡಿಕೆಯಲ್ಲಿ ಈಡೇರಿಸದೆ ವಾಕ್ ತೊಂದರೆ ತಾಪತ್ರಯ ಮನ್ಪುಣ ಉದ್ಯೋಗ ఎవరును ಅಪ್ಪೆ ಮಂತ್ರಮೂರ್ತಿ ಸದಾಕಾಲ ಎಂಕಲೇನು ಕಾತೊಂದು ವರ್ಪಲ್ ಮನ್ಪುಣ ನಂಬಿಕೆದ ಸಂಸಾರ ನಮನ ಅವಂಡ ಕಲ್ಲು ಗಂಡಲದಿ ಕುಂಕುಮ ಮಂಡಲ ಅವಳು ನಮ್ಮೊಂಜಿ ಕೈಮುಕ್ಕಿನ ಸಂಸಾರ ಅವಾಗ ಇನ್ನು ಎಂಕ್ಲೆಗೊಂಜಿ ನಿನ್ನೊಂಜಿ ಪರ್ಪದಲ್ಲಿ ಕೊಡೊಂಜಿ ಚಾಕ್ರಿ ಮಲ್ಪನ ಭಾಗ್ಯ ಎಂಕ್ಲೆ ಕೊರಿಯ ಅಪ್ಪ ಎಂಕಲ್ ಮಂತಿನ ಚಾಕ್ರಿ ಅನೇಕ ತರದ ಕೊಡ್ತೀವಿ ಬೊಂಡಡಾವಡು ಬಲಸೆ ಬಜಿಲಡಾವಡು ಪಾಣ್ಯ ಮಂಡಲೋಡಾವಡು ದೀನ ಕಲಸೋಡಾವಡು ಅನೇಕ ತರದ ಹೆಚ್ಚು ಕಮ್ಮಿ ಏರುಪೇರ ಪಪ್ಪ ಅವಿನ ಮಾಯಮಟ್ಟೆಯಲ್ಲಿ ಬಾಡೊಂದು ನನ್ನ ಮಿತ್ತಿಗಳ ಆ ಕಾಂತವೈದನ ಕಟ್ಟಡಿ ಎಂಕ್ಲೆ ಒಂಜಿ ಚಾಕ್ರಿ ಮಲ್ಪನ ಯೋಗ್ಯವಾಗಿಯೂ ಕೊರದು ಅಂಚನೆ ಶೆಟ್ಟಿ ಬಾಳೆ ಕುಟುಂಬದ ಒಂಜಿ ಆರೋಗ್ಯವಾಗಿಯೂ ಒವೇ ತರದರ ಕುಂದುಕೋರ ಲೋಪದೋಷ ಬರಲಕ್ಕ ಅದ್ರ ಮಲ್ಪನಂಚಿನ ಉದ್ಯೋಗವು ಆ ತರದರ ಕುಂದು ಬರಂದಿ ಲೆಕ್ಕ ಅಂಚನೆ ಮದ್ನ ಅವನ ಸಂಸಾರದಾಲ ನಿಂದ ಬೇಡಿಕೆ ದೀದಿತ್ತನ ಅದನ್ನೊಂದು ಕೆಲಸನೂ ಪೊರ್ಲೋಡು ಮಲ್ಪಿ ಲೆಕ್ಕನೆ ಅಂಚನೆ ಸಂಸಾರದಾಲ ನಿನ್ನ ವರ್ಗದ ಪ್ರಕಾರವಾದೆ ನಿನ್ನ ಎಂಕ್ಲೆಗೆ ಜೋಕುಲಿಚ್ಚ ಒನ್ಪುರದಾಲ ಬೇಡಿಕೆಯಲ್ಲಿ ದೀದಿತ್ತನ ಅವೆಲ್ಲ ನೆರವೇರಿಸು ಲೆಕ್ಕನೆ ಅಂಚನೆ ಸಂಸಾರ ಕೆಲವು ಬೇಡಿಕೆಯಲ್ಲಿ ದೀದಿಪ್ಪಪ್ಪ ಅವಿನ ಪೂರ ಪೊರ್ಲೋಡು ನೆರವೇರಿಸು ಈ ಮಣ್ಣದ ಸತ್ಯದೇವತೆ ಮಂತ್ರದೇವತೆ ಹುಲಿಯೊಳ್ಳ ವರ್ತೇಶ್ವರಿ ಬಣ್ಪ ಒಂದು ವರ್ಮಾವತಾರ ಹೊಡ್ಕೊಳ್ಳೊಂದು ಅವತ್ತಿನ ಅಪ್ಪ ಸತ್ಯಮೂರ್ತಿ ಅವಾಗ ನನ್ನ ಮಿತ್ತಿಗಳು ಈ ಜಾಗಡೆ ಯಾನು ಉಲ್ಲಾಮನ್ಪುರ ಬಲಭಾಷೆಲು ಕೊರದು ಈ ಸಂಸಾರ ಒಂದು ಏಳಿಗೆದ ತಾದಿನ ಕಾಣುತ್ತದೆ ನನ್ನ ಮಿತ್ತಿಲ ಜೋಕುಲು ಬಾಲೆ ಬಪ್ಪಲೆ ಕಂಜಿ ಕೈಕೆಲೆ ಮಲ್ಪುರ ಉದ್ಯೋಗ ಎವರಡು ಉವೇ ತರತಲ ತೊಂದರೆದ ಅಂದಕ್ಕ ಮಾಯ ಮಂತ್ರಮೂರ್ತಿ ಮೂಲಕ ಮಂಚಾಡುಕೊಳ್ಳೊಂದು ಉಜ್ಜಲ್ಗೆ ಸಂಸಾರದ ನಡುಬತ್ತಿ ಹುಡುಗಲಿಗೆ ಬಂದಿದೆ ನೆನಪೋದು ಬರೋಡಪ್ಪ ನನ್ನ ಮಿತ್ತಿಗಳ ಈ ಸಿಟ್ಟಿವಾದ ಕುಟುಂಬವು ಯಾನುಲ್ಲ ಅನ್ಪುಣ ಏಪ ಎದೆ ತಟ್ಟೊಂದು ಕಾಸ ವೈದ್ಯರ ಬೇರಿಟ್ಟು ಬರ್ತಾನ ಅಂಚನೆ ಈ ಸಂಸಾರಗಳು ಯಾನುಲ್ಲ ಅನ್ಪುಣ ಬಲಭಾಷೆ ಕೊರ್ಲಪ್ಪ